ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 25/9/25 ಬೊಲ್ಪದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 2/2/2007. ಪರಮಾತ್ಮ ಪ್ರಾಪ್ತಿರ್ದು ಸಂಪನ್ನ ಆತ್ಮನ ಚಿಹ್ನೆ ಹೋಲಿಯೆಸ್ಟ್, ಹೈಯೆಸ್ಟ್ ಬೊಕ್ಕ ರಿಚೆಸ್ಟ್. ಇನಿ ವಿಶ್ವ ಪರಿವರ್ತಕ ಬಾಪ್ತಾದ ತಮ್ಮ ಜೊತೆಗಾರ ಜೋಕುಲನೊಟ್ಟಿಗೆ ಮಿಲನ ಮಲ್ಪರೆ ಬೈದರು. ಪ್ರತಿಯೊಂಜಿ ಬಾಲ್ಯದ ಮಸ್ತಕಡು ಮೂಜಿ ಪರಮಾತ್ಮನ ವಿಶೇಷ ಪ್ರಾಪ್ತಿನು ತೂವೊಂದುಲ್ಲೆರು. ಒಂಜಾದುಂಡು ಹೈಯೆಸ್ಟ್, ರಡ್ಡನೆಯದುಂಡು ಹೋಲಿಯೆಸ್ಟ್, ಮೂಜಿನೆಯದುಂಡು ರಿಚೆಸ್ಟ್. ಈ ಜ್ಞಾನದ ತಲಹದಿಯೇ ಹೋಲಿ ಪಂಡ ಪವಿತ್ರಾಪನಾದುಂಡು. ಐನದವರ ಪ್ರತಿಯೊಂಜಿ ಬಾಲ್ಯಲ ಪವಿತ್ರವಾದುಂಡು. ಪವಿತ್ರತೆ ಕೇವಲ ಬ್ರಹ್ಮಚರ್ಯತ್ತು ಅಂಡ ಮನಸ್ಸು, ವಾಣಿ, ಕರ್ಮ, ಸಂಬಂಧ, ಸಂಪರ್ಕಡು ಪವಿತ್ರತೆ. ನಿಕುಲು ತುಲೆ ನಿಕುಲು ಪರಮಾತ್ಮ ಬ್ರಾಹ್ಮಣ ಆತ್ಮ ಆದಿ ಮಧ್ಯ ಅಂತ್ಯ ಮೂಜಿ ಕಾಲಡು ಪವಿತ್ರಾದುಪ್ಪರು. ಸುರುಸುರುಕು ಆತ್ಮ ಪರಮಧಾಮಡು ಪುನಗ ಅಲ್ಪಲ ಪವಿತ್ರ ಆದುಪ್ಪರು. ಐದು ಬಕ ಆದಿಡು ಬನ್ನಗ ಆದಿ ಕಾಲೊಡ್ಲ ದೇವತಾ ರೂಪಡು ಪವಿತ್ರ ಆದುಪ್ಪರು. ಹೋಲಿಯೆಸ್ಟ್ ಪಂಡ ಪವಿತ್ರ ಆತ್ಮನ ವಿಶೇಷತದ ದಾದ ಪಂಡ ಪ್ರವೃತ್ತಿ ತಿಂಡಲ ಸಂಪೂರ್ಣ ಪವಿತ್ರ ಆದುಪ್ಪು. ಬೇತೆಕುಲ್ಲ ಪವಿತ್ರ ಆದುಪ್ಪಿರಾಂಡ ತಮ್ಮ ಪವಿತ್ರತೆದ ವಿಶೇಷತೆಯಾದುಂಡು ಸ್ವಪ್ನ ಮಾತೊಡ್ಲ ಪವಿತ್ರತೆ ಮನಸ್ಸು ಬುದ್ಧಿಡು ಸ್ಪರ್ಶ ಮಲ್ಪೆರಬಲ್ಲಿ. ಸತ್ಯಗುಟ್ಟು ಆತ್ಮಲ ಪವಿತ್ರ ಆದುಪ್ಪುನು ಬೊಕ್ಕ ತಮ್ಮ ಶರೀರಲ ಪವಿತ್ರ ಆದುಪ್ಪುನು. ಆತ್ಮ ಅಂಚನೆ ಶರೀರ ರಡ್ಡೆತ್ತಲ ಪವಿತ್ರತೆ ಓವು ದೇವಾತ್ಮ ರೂಪುಡುಪ್ಪುನೋ ಅವು ಶ್ರೇಷ್ಠ ಪವಿತ್ರತೆ ಆದುಂಡು. ಎಂಚ ಹೋಲಿಯೆಸ್ಟ್ ಆದಿಪ್ಪುರೋ ಆತೆ ಹೈಯೆಸ್ಟ್ ಕೂಡ ಆಪರು. ಮಹಾತೀರ್ಥರ ಶ್ರೇಷ್ಠಾತಿ ಶ್ರೇಷ್ಠ ಬ್ರಾಹ್ಮಣ ಆತ್ಮ ಬೊಕ್ಕ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಜೋಕ್ಲಾದುಲ್ಲರು. ಆದಿಡು ಪರಮಧಾಮುಡ್ಲ ಹೈಯೆಸ್ಟ್ ಪಂಡ ಬಾಬನ ಜೊತೆ ಜೊತೆ ಮಧ್ಯುಟ್ಲ ಪೂಜ್ಯಾತ್ಮಾದುಪ್ಪರು. ನಿಕಲ್ನವು ಏತು ಪೊರ್ಲುದ ಮಂದಿರಾದುಂಡು. ಅಂಜನೆ ತೊಂಜಿ ವಿಧಿಪೂರ್ವಕ ಪೂಜೆ ನಡಪುಂಡು. ನಿಕುಲು ದೇವತೆಲ್ನ ಮಂದಿರೊಡು ಏತು ವಿಧಿಪೂರ್ವಕ ಅದು ಪೂಜೆ ನಡಪುಂಡೋ ಆತು ಬೇತೆಕಲ್ನ ಮಂದಿರೊಡಂತೂ ಆಪುಂಡು. ಅಂಡ ವಿಧಿಪೂರ್ವಕ ಪೂಜೆ ತಮ್ಮ ದೇವತಾ ರೂಪದನೆ ನಡಪುಂಡು. ಐನೆರ್ದವರ ಹೋಲಿಯೆಸ್ಟ್ ಹೈಯೆಸ್ಟ್ ಆದುಲ್ಲರು. ಜೊತೆಟು ರಿಚೆಸ್ಟ್ ಆದುಲ್ಲರು. ಪ್ರಪಂಚಡು ರಿಚೆಸ್ಟ್ ಇನ್ the world ಬಂದು ಪನ್ಪೆರು. ಅಂಡ ನಿಕುಲು ಶ್ರೇಷ್ಠ ಆತ್ಮ ರಿಚೆಸ್ಟ್ ಇನ್ the richest in the ಕಲ್ಪ ಪಂಡ ಇಡೀ ಕಲ್ಪೊಡೆ ರಿಚೆಸ್ಟ್ ಆದುಲ್ಲರು. ತಮ್ಮ ಖಜಾನೆಲು ಸ್ಮೃತಿಗೆ ಬರ್ಪುಂಡೆ. ಏದು ಖಜಾನೆಲಿಗೆ ಮಾಲೀಕ ಆದುಲ್ಲರು. ಅವಿನಾಶಿ ಖಜಾನೆಲು ಒಯ್ನು ಇಂದೊಂಜಿ ಜನ್ಮಡು ಪ್ರಾಪ್ತಿ ಮಲ್ತೊನರೋ ಅವು ಮಸ್ತ್ ಜನ್ಮ ಮುಟ್ಟಗಳ ನಡಪುಂಡು. ಬೊಕ್ಕ ಒವ್ವೆ ಖಜಾನೆ ಮಸ್ತ್ ಜನ್ಮ ಮುಟ್ಟಗ ನಡಪುಜಿ. ಅಂಡ ತಮ್ಮ ಖಜಾನೆಲು ಆಧ್ಯಾತ್ಮಿಕವಾದುಂಡು. ಶಕ್ತಿದ ಖಜಾನೆ, ಜ್ಞಾನದ ಖಜಾನೆ, ಗುಣದ ಖಜಾನೆ, ಶ್ರೇಷ್ಠ ಸಂಕಲ್ಪದ ಖಜಾನೆ, ಅಂಚನೆ ವರ್ತಮಾನ ಸಮಯದ ಖಜಾನೆ. ಈ ಸರ್ವ ಖಜಾನೆಲು ಜನ್ಮ ಜನ್ಮಾಂತರ ಮುಟ್ಟ ನಡಪುಂಡು. ಒಂಜಿ ಜನ್ಮಡು ಪ್ರಾಪ್ತಿಯಾದಪ್ಪನ ಖಜಾನೆಲು ಜೊತೆ ನಡಪುಂಡು. ದಯಪಂಡ ಸರ್ವ ಖಜಾನೆದ ದಾತ ಪರಮಾತ್ಮ ಬಾಬನ ಮೂಲಕ ಪ್ರಾಪ್ತಿಯಾಪುಂಡು. ಐದವರ ಎಂಕಲ್ನ ಖಜಾನೆಲು ಅವಿನಾಶಿಯಾದುಂಡು ಪನ್ಪನ ಅನಾಶೆ ಉಂಡೆ. ಈ ಆಧ್ಯಾತ್ಮಿಕ ಖಜಾನೆಯನ್ನು ಪ್ರಾಪ್ತಿ ಮಲ್ತೊಂಡ್ರೆ ಸಹಜ ಯೋಗಿಯಾದುಲ್ಲರು. ನೆನಪುದ ಶಕ್ತಿರ್ದು ಖಜಾನೆಯನ್ನು ಜಮ ಮಲ್ತೊಂದುಲ್ಲರು. ಈ ಸಮಯಡ್ಲ ಸಹ ಈ ಸರ್ವ ಖಜಾನೆರ್ದು ಸಂಪನ್ನ ನಿಶ್ಚಿಂತ ಚಕ್ರವರ್ತಿಯಾದುಲ್ಲರು. ಓವಾಂಡಲ ಚಿಂತೆ ಉಂಡೆ ಚಿಂತೆ ಉಂಡೆ. ದೇಪಂಡ ಇಂದು ಇಂಚಿನ ಖಜಾನೆ ಅದುಂಡು. ಒಯ್ನು ಕಲುವೆರು ಕಂಡೇರ್ಲ ಸಾಧ್ಯ ಇಜ್ಜಿ, ರಾಜೆ ತಿನಿಯರ್ಲ ಸಾಧ್ಯ ಇಜ್ಜಿ, ನೀರ್ಡು ಮುರ್ಕೆರ್ಲ ಸಾಧ್ಯ ಇಜ್ಜಿ. ಐನೇರ್ದವರ ನಿಶ್ಚಿಂತ ಚಕ್ರವರ್ತಿಯಾದುಲ್ಲರು. ಐದವರ ಈ ಖಜಾನೆಲು ಸದಾ ಸ್ಮೃತಿ ಟೂಕುಲತೆ ಬೊಕ್ಕ ನೆನಪುಲ ದಯకు ಸಹಜವಾದುಂಡು. ದಯಪಂಡ ಮಾತೆರ್ದಲ ಹೆಚ್ಚ ನೆನಪುದ ಆಧಾರವಾದುಂಡು. ಒಂಜಿ ಸಂಬಂಧ ಬೊಕ್ಕ ನನೊಂಜಿ ಪ್ರಾಪ್ತಿ ಏತು ಪ್ರಿಯ ಸಂಬಂಧ ಆದುಪ್ಪುಂಡು ಆತು ನೆನಪು ಸ್ವತಃ ಬರ್ಪುಂಡು. ದಯಪಂಡ ಸಂಬಂಧಡು ಸ್ನೇಹ ಉಪ್ಪುಂಡು. ಬೊಕ್ಕ ಒಲ್ಪ ಸ್ನೇಹ ಉಪ್ಪುಂಡು. ಆ ಸ್ನೇಹನು ನೆನಪು ಮಲ್ಪುನವು ಕಷ್ಟ ಆದುಪ್ಪುಜಿ. ಅನ್ನ ಮರಪುನವು ಕಷ್ಟ ಆಪುಂಡು. ಐನೇದವರ ಬಾಬಾ ಸರ್ವ ಸಂಬಂಧದ ಆಧಾರ ಮಲ್ತದ್ದು ಬುಡ್ತೇರು. ಮಾತೆರ್ಲ ನಿಕ್ಲಿನ ಸಹಜ ಯೋಗಿದ ಅನುಭವ ಮಲ್ತೊಂದುಲ್ಲರ. ಅತ್ತ ಪರಿಶ್ರಮ ಯೋಗಿಯಾದುಲ್ಲರ ಸಹಜವಾದುಂಡೆ. ಅತನ ಕೆಲವೊಂದು ಸರಿ ಸಹಜ, ಕೆಲವೊಂದು ಸರಿ ಕಷ್ಟನೆ. ಏಪ ಬಾಬನ ಸಂಬಂಧ ಬೊಕ್ಕ ಸ್ನೇಹ ಹೊಡೆದು ನೆನಪು ಮಲ್ಪರು ಅಪಗ ನೆನಪು ಕಷ್ಟ ಆದುಪ್ಪುಜಿ. ಬೊಕ್ಕ ಪ್ರಾಪ್ತಿಲೇನು ನೆನಪು ಮಲ್ಪರು ಸರ್ವ ಪ್ರಾಪ್ತಿದ ದಾತ ತಮ್ ನಿಕ್ಲೆಗ್ ಸರ್ವ ಪ್ರಾಪ್ತಿನ ಮಲ್ಪದು ಬುಡಿಯರು. ಐದವರ ನಿಕ್ಲೇನ ಸರ್ವ ಖಜಾನೆರ್ದ್ ಸಂಪನ್ನ ಅನುಭವ ಮಲ್ಪರ. ಖಜಾನೆನ ಜಮಾ ಮಲ್ತೊನ್ನಂಚಿನ ಸಹಜ ವಿಧಿನ ಸಹ ಬಾಪ್ದಾದ ತೆರಿಪೈರು. ಎಂಚಿನ ಮಾತ ಅವಿನಾಶಿ ಖಜಾನೆಲುಂಡೋ ಅವು ಮಾತ ಖಜಾನೆದ ಪ್ರಾಪ್ತಿ ಮಲ್ಪುನಂಚಿನ ವಿಧಿಯಾದುಂಡು. ಬಿಂದು ಎಂಚ ಸ್ಥೂಲ ಖಜಾನೆಡ್ಲ ಬಿಂದುನು ದೀವೊಂದು ಪೊಯ್ಲೆಕ್ಕನೆ ಅವು ಹೆಚ್ಚಾವೊಂದು ಪೋಪುಂಡತ್ತೆ. ಅಂಚಿನ ಅವಿನಾಶಿ ಖಜಾನೆನ ಜಮಾ ಮಲ್ತೊನ್ನಂಚಿನ ವಿಧಿಯಾದುಂಡು ಬಿಂದುನು ದೀಪುನವು. ಮೂಜಿ ಬಿಂದುಲುಂಡು. ಒಂಜಿ ಯಾನು ಬಿಂದು ಆತ್ಮ ಬಿಂದು, ಬಾಬಲ ಬಿಂದು ಬೊಕ್ಕ ಡ್ರಾಮುಡು ಎಂಚಿನ ಮಾತ ಕಳೆದು ಪೋಪುಂಡು ಐಕುಲ ಬಿಂದು. ಐನರ್ದವರ ಬಿಂದುನು ದೀಯರೆ ಬರ್ಪುಂಡೆ. ಮಾತೆರ್ದಲ ಹೆಚ್ಚ ಸಹಜ ಚಿಹ್ನೆ ಹೂವಾದುಂಡು ಬಿಂದುನು ದೀಪುನನೆ ಅತ್ತೆ. ಐನರ್ದವರ ಆತ್ಮ ಬಿಂದುವಾದುಲ್ಲೆ ಬಾಬಲ ಬಿಂದುವಾದುಲ್ಲೆ ರೀ ಸ್ಮೃತಿರ್ದು ಸ್ವತವಾದ ಖಜಾನೆಲು ಜಮಾದು ಬುಡುಪುಂಡು. ಬಿಂದುನು ಸೆಕೆಂಡ್ ನೆನಪು ಮಲ್ತೊನ್ನೆರ್ದವರ ಏತೊಂಜಿ ಖುಷಿ ಆಪುಂಡು. ಈ ಸರ್ವ ಖಜಾನೆಲು ತಮ್ಮ ಬ್ರಾಹ್ಮಣ ಜೀವನದ ಅಧಿಕಾರವಾದುಂಡು. ದಯಪಂಡ ಜೋಕ್ಲಾಪುನವು ಪಂಡ ಅಧಿಕಾರಿಯಾದುಪ್ಪುನವು. ಬೊಕ ವಿಶೇಷವಾದ ಮೂಜಿ ಸಂಬಂಧದ ಅಧಿಕಾರ ಪ್ರಾಪ್ತಿಯಾಪುಂಡು ಪಂಡ ಪರಮಾತ್ಮನ ಬಾಬಾದು ಮಲ್ತೊಂದರು, ಶಿಕ್ಷಕನಾದಲ ಮಲ್ತೊಂದರು, ಬೊಕ್ಕ ಸದ್ಗುರುವಾದಲ ಮಲ್ತೊಂದರು. ಈ ಮೂಜಿ ಸಂಬಂಧರ್ದು ಪಾಲನೆ ವಿದ್ಯೆರ್ದು ಆದಾಯದ ಮೂಲ ಬೊಕ್ಕ ಸದ್ಗುರುನ ಮೂಲಕ ವರದಾನ ಪ್ರಾಪ್ತಿಯಾದುಂಡು. ಏತು ಸಹಜ ವರದಾನ ತಿಕ್ಕುನು. ದಯಪಂಡ ಬಾಬನ ವರದಾನನು ಪ್ರಾಪ್ತಿ ಮಲ್ತೊನ್ನ ಬಾಲ್ಯದ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲ್ಯದ ಜಮಾದ ಖಾತೆನ ಪರಿಶೀಲನೆ ಮಲ್ತೊಂದುಲ್ಲೆರ್. ನಿಕುಲು ಮಾತೆರ್ಲ ತಮ್ಮ ಪ್ರತಿ ಸಮಯದ ಜಮಾದ ಖಾತೆನ ಪರಿಶೀಲನೆ ಮಲ್ತೊನ್ಲೆ. ಜಮಾ ಆಂಡೆ ಆಯ್ಜೆ ಐತ ವಿಧಿದಾದ ಪಂಡ ಎಂಚಿನ ಮಾತ ಕರ್ಮ ಮಲ್ತರೋ ಆ ಕರ್ಮಡು ಸ್ವಯಂ ಸಂತುಷ್ಟ ಅಂಚೆನೆ ಏರ್ನ ಜೊತೆ ಕರ್ಮ ಮಲ್ತರೋ ಅಕುಲ ಸಂತುಷ್ಟ ಆವಡು. ಒಂಜಿ ವೇಳೆ ರಡ್ಡು ಜಂತಲ ಸಂತುಷ್ಟತೆ ಉಂಡು ಪಂದಿತ್ತಂಡ ಕರ್ಮದ ಖಾತೆ ಜಮಾ ಆಂಡು ಬಂದು ತೆರಿಯುನ್ಲೆ. ಒಂಜಿ ವೇಳೆ ಸ್ವಯಂಡು ಅಂಚೆನೆ ಏರ್ನೊಟ್ಟಿಗೆ ಸಂಬಂಧ ಉಂಡು ಐಟು ಸಂತುಷ್ಟತೆ ಬೈಜಿ ಬಂದಿತ್ತಂಡ ಅವು ಜಮಾ ಆಯ್ಜಿ ಬಂದರ್ಥ. ಬಾಪ್ತಾದ ಮಾತ ಜೋಕ್ಲೆಗ್ ಸಮಯದ ಸೂಚನೆಯನ್ನು ಕೊರೊಂದುಲ್ಲೆರ್. ಈ ವರ್ತಮಾನ ಸಂಗಮದ ಸಮಯ ಇಡೀ ಕಲ್ಪೊಡೆ ಸರ್ವಶ್ರೇಷ್ಠ ಸಮಯವಾದುಂಡು. ದಯಪಂಡ ಈ ಸಂಗಮನೆ ಶ್ರೇಷ್ಠ ಕರ್ಮದ ಬೀಜನು ಬಿತ್ತುನ ಸಮಯವಾದುಂಡು. ಪ್ರತ್ಯಕ್ಷ ಫಲನು ಪ್ರಾಪ್ತಿ ಮಲ್ಪುನಂಚಿನ ಸಮಯವಾದುಂಡು. ಈ ಸಂಗಮದ ಸಮಯದ ಒಂಜೊಂಜಿ ಕ್ಷಣಲ ಸರ್ವಶ್ರೇಷ್ಠವಾದುಂಡು. ಮಾತೆಲ್ಲ ಒಂಜಿ ಸೆಕೆಂಡ್ ಅಶರೀರಿ ಸ್ಥಿತಿಟು ಸ್ಥಿತಾಯರೆ ಸಾಧ್ಯನಾ? ಬಾಪ್ತಾದ ಸಹಜ ವಿಧಿನ ತೆರಿಪದೆರು. ನಿರಂತರ ನೆನಪುಗಾದ ಒಂಜಿ ವಿಧಿ ಮಲ್ತೊನ್ಲೆ. ಇಡೀ ದಿನೋಟು ರಡ್ಡು ಶಬ್ದಲಂತು ಮಾತೆರ್ಲ ಕೇನುವರು. ಬೊಕ ಮಸ್ತ್ ಸಾರಿ ಪನ್ಪೆರು. ಆ ರಡ್ಡು ಶಬ್ದಲಾದುಂಡು ಯಾನು ಬೊಕ್ಕ ಎನ್ನವು. ಆಯ್ನೆರ್ದವರ ಏಪ ಯಾನು ಶಬ್ದನು ಪನ್ಪರೋ ಅಪಗ ಬಾಬ ಪರಿಚಯ ಕೊಡ್ತೇರು. ಯಾನು ಆತ್ಮ ಅದುಲ್ಲೆ ಯಾನು ಶಬ್ದನು ಪನ್ನಗ ಇಂದೇನು ನೆನಪು ಮಲ್ತೊನ್ಲೆ. ಯಾನ ಆತ್ಮ ಅದುಲ್ಲೆ ಕೇವಲ ಯಾನು ಎನ್ನ ಪನೊಚ್ಚಿ ಯಾನ ಆತ್ಮ ಅದುಲ್ಲೆ ಪಂದು ತೆರಿಯುನ್ಲೆ. ದಯಪಂಡ ನಿಕುಲು ತೆರಿಯುವಂದರತ್ತೆ. ಯಾನು ಶ್ರೇಷ್ಠ ಆತ್ಮ ಅದುಲ್ಲೆ ಪರಮಾತ್ಮನ ಪಾಲನೆಡುಪ್ಪುನ ಆತ್ಮ ಅದುಲ್ಲೆ. ಏಪ ಎನ್ನವು ಪನ್ಪುನ ಶಬ್ದನು ಪನ್ಪರೋ ಅಪಗ ಎನ್ನಕುಲು ಏರು. ಎನ್ನ ಬಾಬಾ ಪಂಡ ಬಾಬಾ ಪರಮಾತ್ಮ. ಆಯ್ನೆರ್ದವರ ಏಪ ಮಾತ ಯಾನು ಬೊಕ್ಕ ಎನ್ನವು ಶಬ್ದನು ಪನ್ಪರೋ ಆ ಸಮಯಡು ಇಂದೇನು ಅಡಿಷನ್ ಮಲ್ತೊನ್ಲೆ. ಯಾನ ಆತ್ಮ ಬೊಕ್ಕ ಎನ್ನ ಬಾಬಾ ಬಾಬಡ ಏತು ಎನ್ನ ತನನು ಕನಪರೋ ಆತು ನೆನಪು ಸಹಜ ಒಂದು ಪೋಪುಂಡು. ದಯಪಂಡ ಎನ್ನವು ಏರುಗ್ಲ ಮರಪುಜಿ ಇಡೀ ದಿನೋಟು ತೂಲೆ ತೂತರು ಎನ್ನನೆ ನೆನಪು ಬರ್ಪುಂಡು. ಆಯ್ನೆರ್ದವರ ಈ ವಿಧಿರ್ದು ಸಹಜ ನಿರಂತರ ಯೋಗಿಯಾದ ಉಪ್ಪರು ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನು ಸಮಾನದ ಆಸನಡು ಕುಲ್ಲದರು. ಒಂಜಿ ವೇಳೆ ಸಮಾನದ ಪಟ್ಟಿನ ಸ್ಮೃತಿಟ್ಟು ಕನವಂಡರಡ ಏತು ದೊಡ್ಡ ಮಲ್ಲಾದುಪ್ಪುಂಡು. ದಯಪಂಡ ಸ್ವಮಾನೋಡು ಸ್ಥಿತಾದಿತ್ತರಡ ದೇಹಾಭಿಮಾನ ಬರ ಸಾಧ್ಯ ಇಜ್ಜೆ. ದೇಹಾಭಿಮಾನೊಪ್ಪುನವು ಇಜ್ಜೆ ಸ್ವಮಾನೊಡೊಪ್ಪುನವು ಸ್ವಮಾನದ ಅರ್ಥನೆ ಆದುಂಡು. ಸ್ವ ಅರ್ಥಾತ್ ಆತ್ಮನ ಶ್ರೇಷ್ಠ ಸ್ಮೃತಿತ ಸ್ಥಾನ. ಆಯ್ನೆರ್ದವರ ಮಾತೆಲ್ಲ ತಮ್ಮ ಸ್ವಮಾನೋಡು ಸ್ಥಿತ ಆದುಲ್ಲರ. ಏತು ಸ್ವಮಾನೋಡು ಸ್ಥಿತ ಆದುಪ್ಪರೋ ಆತ್ ಬೇತಕ್ಲಿಗ್ಲ ಸಮ್ಮಾನ ಕೊರ್ಪುನವು ಸ್ವತಃ ಆದು ಬುಡುಪುನು. ಐತವರ ಸ್ವಮಾನೋಡು ಸ್ಥಿತಾಪನವು ಏತೊಂಜಿ ಸಹಜವಾದುಂಡು. ಆಯ್ನೆರ್ದವರ ಮಾತೆಲ್ಲ ಖುಷಿಯಾದುಲ್ಲರ. ದಯಪಂಡ ಖುಷಿಯಾದುಪ್ಪುನಕ್ಲು ಬೇತಕ್ಲಿನ್ ಖುಷಿ ಮಲ್ಪೇರು. ಬಾಪ್ತಾದ ಸದಾ ಪನ್ಪುನಿ ದಾದ ಪಂಡ ಇಡೀ ದಿನೊಟು ಖುಷಿನಿ ಏಪಲ ಕಲೆನೋರ್ಚಿ. ದಾಗ್ ಖುಷಿ ಇಂಚಿನ ವಸ್ತು ಆದುಂಡು. ಕೇವಲ ಒಂಜೇ ಖುಷಿಟು ಆರೋಗ್ಯಲ ಉಂಡು, ಐಶ್ವರ್ಯಲ ಉಂಡು, ಬೊಕ್ಕ ಸಂತೋಷಲ ಉಂಡು. ಖುಷಿ ಇಜ್ಜಂದಿನ ಜೀವನ ನೀರಸವಾದುಪ್ಪುಂಡು. ಖುಷಿ ತಂಚಿನ ಹೂವೆ ಖಜಾನೆ ಇಜ್ಜಿ ಪಂದು ಖುಷಿಗೆ ಪನೋಡಾಪುಂಡು. ಏತಾಂಡಲ ಖಜಾನೆ ಪಡಾಂಡ ಖುಷಿ ಇಜ್ಜಿ ಪಂದಿತ್ತಂಡ ಖಜಾನೆ ಇಡ್ದಲ ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯ ಅದು ಪೂಜೆ. ಖುಷಿತಂಚಿನ ಮರ್ದಿಜ್ಜಿ ಪಂದ್ ಖುಷಿಗಾದೆ ಪನೊಡಾಪುಂಡು. ಆಯ್ನೆರ್ದವರ ಐಶ್ವರ್ಯಲ ಖುಷಿಯಾದುಂಡು, ಆರೋಗ್ಯಲ ಖುಷಿಯಾದುಂಡು, ಬೊಕ್ಕ ಪುದರೆ ಖುಷಿ ಪನ್ನಗ ಸಂತೋಷವಾದ ಇತುದೇ ಉಪ್ಪೇರು. ಆಯ್ನೆರ್ದವರ ಖುಷಿಟ್ ಮೂಜಿ ವಸ್ತುಲ ಉಂಡು. ಬೊಕ್ಕ ಬಾಬಾ ಅವಿನಾಶಿ ಖಜಾನೆದ ಖುಷಿದ ಖಜಾನೆಯನ್ನು ಕೊರೊಂದುಲ್ಲೇರು. ಬಾಬನ ಖಜಾನೆಯನ್ನು ಕಲೆವನು ವಚ್ಚಿ ಐನೆರ್ದವರ ಸದಾ ಖುಷಿಯಾದುಪ್ಪರ. ಬಾಪ್ತಾದ ಹೋಂವರ್ಕ್ ಕೊರ್ತೆರು, ಖುಷಿಯಾದುಲ್ಲೇರು, ಬೊಕ್ಕ ಖುಷಿನ ಪಟ್ಟುವೆರು. ದೇಪಂಡ ಖುಷಿ ಇಂಚಿನ ವಸ್ತುವಾದುಂಡು, ಐನು ಏತು ಪಟ್ಟೊರು ಆತು ವೃದ್ಧಿಯಾಪುನು. ಅನುಭವ ಮಲ್ತು ತೂತರ ಅನುಭವ ಮಲ್ತದರತ್ತೆ. ಒಂಜಿ ವೇಳೆ ಖುಷಿನ ಪಟ್ಟೊರಂದಿತ್ತಂಡ ಸುರುಕು ತಮ್ಮ ಕೈತಲು ಜಾಸ್ತಿ ಆಪುನು. ಖುಷಿ ಮಲ್ಪುನಕ್ಲೆಡ್ದಲ ಸುರುಕು ಸ್ವಯಂ ಖುಷಿ ಆಪೆರು. ಐನದವರ ಮಾತೆಲ್ಲ ಹೋಂವರ್ಕ್ ಮಲ್ತದರ. ಏರು ಮಲ್ತದಿರೋ ಅಕುಲು ಕೈದೆರ್ಪುಲೆ ಖುಷಿಯಾದುಪ್ಪೋಡು. ಏರು ಮಲ್ತದೇರು ಖುಷಿಯಾದುಪ್ಪೋಡು. ಕಾರಣವತ್ತು ನಿವಾರಣೆ ಮಲ್ಪೋಡು. ಏರು ಸಮಾಧಾನ ಸ್ವರೂಪ ಆದುಪ್ಪೋಡು ಪನ್ಪರೋ ಅಕುಲು ಕೈದೆರ್ಪುಲೆ. ಎಂಚಿನ ಮಲ್ಪುನವು ಇಂದು ಆದುಪೋಂಡು ಪಂದು ಇತ್ಯಂತ ಈ ರೀತಿ ಪನ್ಪು ಜೇರ್ತಾನೆ. ಬಾಪ್ತಾದನ ಕೈತಲು ಕೆಲವು ಜೋಕುಲು ತಮ್ಮ ಫಲಿತಾಂಶನು ಬರುತ್ತೇರು. ಯಾನಿ ಏತು ಪರ್ಸೆಂಟೇಜ್ ಓಕೆ ಆದುಲ್ಲೆ ಪಂದು. ಬೊಕ್ಕ ಲಕ್ಷನು ದೀವಂಡರ ಲಕ್ಷ ಲಕ್ಷಣಲು ಸ್ವತವಾದೇ ಬರ್ಪುಂಡು ಎಡ್ಡೆವು. ಡಬಲ್ ವಿದೇಶಿ ಸಹೋದರ ಸಹೋದರಿಯರನ್ನೊಟ್ಟಿಗೆ ವಿದೇಶಿಯರಿಗೆ ತಮ್ಮ ನಿಜವಾಯಿನ ವಿದೇಶ ಅಂತೂ ಮರೆತು ಪೋಪುಂಚಿತಾನೆ. ವಾಸ್ತವಡು ನಿಕುಲು ವಾ ದೇಶಡುಪ್ಪರೋ ಅವು ಅಂತೂ ನೆನಪು ಪುಂಡತ್ತೆ. ಆಯ್ನೆರ್ದವರ ಮಾತೆರ್ಲ ನಿಕುಲೇನು ಡಬಲ್ ವಿದೇಶಿಯರು ಪಂದು ಪನ್ಪೇರು. ಕೇವಲ ವಿದೇಶಿಯರತ್ತು ಡಬಲ್ ವಿದೇಶಿಯರು. ಐನೆರ್ದವರ ನಿಕುಲೆಗ್ ತಮ್ಮ ಮಧುರ ಇಲ್ಲು ಏಪುಗುಲ ಮರೆತು ಪೋಪುಜಿ. ಐನೆರ್ದವರ ಒಲ್ಪೊಪ್ಪರು. ಬಾಪ್ತಾದನ ಹೃದಯ ಸಿಂಹಾಸನ ಅಧಿಕಾರಿ ಅದುಲ್ಲರತ್ತೆ. ಬಾಪ್ತಾದ ಪನ್ಪೇರು ಏಪ ಒವ್ವೆ ಇಲ್ಯ ಇಲ್ಯ ಸಮಸ್ಯೆ ಬರಡು ಸಮಸ್ಯೆ ಅತ್ತು ಅಂಡ ಅವು ಪರೀಕ್ಷೆ ನಿಕ್ಲೇನು ದುಂಬು ಕಣೆರಗಾದು ಬರ್ಪುಂಡು. ಐನೆರ್ದವರ ಬಾಪ್ತಾದನ ಹೃದಯ ಸಿಂಹಾಸನ ಅಂತ ತಮ್ಮ ಅಧಿಕಾರವಾದುಂಡು. ಹೃದಯ ಸಿಂಹಾಸನಗೂ ಅಧಿಕಾರಿಯಾದ ಬುಡ್ಲೆ. ಅಪಗ ಸಮಸ್ಯೆ ಗೊಬ್ಬು ಆದ ಬುಡುಪುಂಡು. ಅಪಗ ಸಮಸ್ಯೆಗೆ ಪೋಡಿಯೋಡು ಪಣದೆಜ್ಜಿ ಐತೊಟ್ಟಿಗೆ ಗೊಬ್ಬೊಂದುಪ್ಪರು. ಅವು ಗೊಬ್ಬು ಅತ್ತೆ. ಮಾತೆರ್ಲ ರಾಪುನ ಕಲೆ ತಕುಲ ಅದುಲ್ಲರತ್ತೆ. ರಾಪುನ ಕಲೆ ಉಂಡೆ. ರಾಪುನಕ್ಲಾದುಲ್ಲರು ಅತ್ತು ನಡಪುನಕ್ಲಾದುಲ್ಲರು. ಏರು ರಾಪುನಕ್ಲಾದುಲ್ಲರು ಅಕುಲು ಕೈದೆರ್ಪುಲೆ. ಅರ್ಧ ಅರ್ಧ ಕೈದೆರ್ತೊಂದುಲ್ಲೇರು. ರಾಪುನಕ್ಲಾದುಲ್ಲರ ಎಡ್ಡೆವು. ಕೆಲವೊಂದ್ಸರಿ ರಾಪುನೇನು ಬುಡ್ದು ಬುಡ್ಪರ. ನಿಕುಲು ನಡಪುಜರು ರಾವೊಂದುಲ್ಲರು. ಕೆಲವರು ಬಾಪ್ತಾದಾಗ ಪನ್ಪೇರು ಬಾಬಾ ಎಂಕುಲು ಮಸ್ತ್ ಎಡ್ಡೆ ನಡತೊಂದುಲ್ಲ ಪಂದು. ಐಕಾದ ಬಾಪ್ತಾದ ಪನ್ಪೇರು ನಡತೊಂದುಲ್ಲರೋ ಅತ್ತು ರಾವೊಂದುಲ್ಲರೋ. ಇತ್ತೆ ನಡಪುನ ಸಮಯತ್ತು ರಾಪುನ ಸಮಯ ಆದುಂಡು. ಪ್ರತಿ ಒರಿಯಗಳ ಉಮ್ಮಂಗ ಉತ್ಸಾಹದ ಸಾಹಸದ ರೆಕ್ಕೆಲುಂಡು. ಆಯ್ದವರ ರೆಕ್ಕೆಡ್ದು ರಾವುಡಾಪುಂಡು. ಆಯ್ನೆರ್ದವರ ಪ್ರತಿನಿತ್ಯ ಪರಿಶೀಲನೆ ಮಲ್ತೊಲ್ಲೆ ರಾಪುನ ಕಲೆಟು ರಾವೊಂದುಲ್ಲೇನೆ ಎಡ್ಡೆವು. ಬಾಪ್ತಾದ ಫಲಿತಾಂಶಗಳು ತೂವೊಂದುಲ್ಲೇರು. ವಿದೇಶಡ್ಲ ಸೇವಾ ಕೇಂದ್ರ ವೃದ್ಧಿ ಆವೊಂದುಂಡು ಬೊಕ್ಕ ವೃದ್ಧಿ ಆವಡಾಪುಂಡು. ಎಂಚ ಡಬಲ್ ವಿದೇಶಿಯಾದುಲ್ಲೇರು ಅಂಚನೆ ಡಬಲ್ ಸೇವೆ ಪಂಡ ಮನಸ ಅಂಚನೆ ವಾಚ ಜೊತೆ ಜೊತೆ ಮಲ್ತೊಂದು ನಡಪುಲೆ. ಮನಸ ಶಕ್ತಿದ ಮೂಲಕ ಆತ್ಮದ ಆತ್ಮಿಕ ವೃತ್ತಿಯಾದ ಮಲ್ಪುಲೆ. ವಾಯುಮಂಡಲವನ್ನು ತಯಾರು ಮಲ್ಪುಲೆ. ಅಪಗ ದುಃಖ ಹೆಚ್ಚಾಪನೆಯನ್ನು ತೂದು ದಯೆ ಬರ್ಪುಜೆ. ತಮ್ಮ ಜಡ ಚಿತ್ರದ ಎದುರು ದಯೆ ತೊಜ್ಪಲೆ ದಯೆ ತೊಜ್ಪಲೆ ಬಂದು ಬೊಬ್ಬೆ ಪಾಡೊಂದುಪ್ಪಿರು. ಈತೆ ದಯಾಲು ಕೃಪಾಯಲು ದಯಾ ಹೃದಯಾಲೆ. ತಮ್ಮ ಮಿತ್ತುಲ ದಯೆ ಬೊಕ್ಕ ಆತ್ಮದ ಮಿತ್ತುಲ ದಯೆ ತೊಜ್ಪವನ್ಲೆ ಎಡ್ಡೆವು. ಪ್ರತಿ ಸೀಸನ್ಲ ಪ್ರತಿ ಸರದಿಡ್ಲ ಬತ್ತದು ಬುಡ್ಪೇರು. ಇಂದು ಮಾತೆರಗ್ಲ ಖುಷಿಯಾಪನು. ಐಂದವರ ರಾವೊಂದು ಪೋಲೆ ಬೊಕ್ಕ ರಾವೊಂದು ಪೋಲೆ ಎಡ್ಡೆವು. ರಾವೊಂದು ಪೊಲೆ ಬೊಕ್ಕ ರಾಪ ಒಂದು ಪೋಲೆ ಫಲಿತಾಂಶಡು ತುಯ್ಯರು. ಇತ್ತೆ ಏನನ್ನು ಪರಿವರ್ತನೆ ಮಲ್ಪುನೆಟ್ಲ ತೀವ್ರವಾದ ಪೋಂದುಲ್ಲೇರು. ಪಂಡ ಅಕ್ಲಿನ ಅಕುಲು ಪರಿವರ್ತನೆ ಮಲ್ತೊನ್ನೆಟ್ಟು ತೀವ್ರವಾದ ಪೋಂದುಲ್ಲೇರು. ಆಯ್ನೆರ್ದವರ ಸ್ವಯಂನ ಪರಿವರ್ತನೆದ ಗತಿ ವಿಶ್ವ ಪರಿವರ್ತನೆದ ಗತಿಲ್ಲ ಜಾಸ್ತಿ ಮಲ್ಪುಂಡು ಎಡ್ಡೆವು. ಏರು ಸುರುತ ಸರಿ ಬೈದರು ಅಕುಲು ಲಕ್ಕಲೆ ನಿಕುಲು ಮಾತೆರೆಗಳ ಬ್ರಾಹ್ಮಣ ಜನ್ಮದ ಶುಭಾಶಯಲು ಎಡ್ಡೆವು. ಮಿಠಾಯಿ ಅಂತ ತಿಕ್ಕೊಂಡು ಆಂಡ ಬಾಪ್ತಾದ ನಿಕ್ಲೆಗ್ ದಿಲ್ಕುಸ್ ಮಿಠಾಯಿನ ತಿನ್ಪವರು. ಸುರುತ ಸರಿ ಮಧುಬನಕು ಬೈದಿನಂಚಿನ ಈ ದಿಲ್ಕುಸ್ ಮಿಠಾಯಿನ ಸದಾ ನೆನಪು ದೀವನ್ಲೆ. ಆ ಮಿಠಾಯಿ ಅಂತೂ ಬಾಯಿಡ್ ದೀವನ್ ಲೆಕ್ಕನೆ ಅವು ಮುಗಿದು ಪೋಪುಂಡು. ಆಂಡ ಈ ದಿಲ್ಕುಸ್ ಮಿಠಾಯಿ ಸದಾ ಜೊತೆ ಉಪ್ಪುಂಡು. ಭಲೆ ಬಲೆ ಬಾಪ್ತಾದ ಬೊಕ್ಕ ಇಡೀ ಪರಿವಾರ ದೇಶ ವಿದೇಶಡ್ಲ ತಮ್ಮ ಸಹೋದರ ಸಹೋದರಿಯರು ನಿಕ್ಲೆನ್ ತೂದು ಮಾತೆಲ್ಲ ಖುಷಿ ಮಲ್ತೊಂದುಲ್ಲೇರು. ಮಾತೆಲ್ಲ ತೂವೊಂದುಲ್ಲೇರು. ಅಮೇರಿಕಾದಕುಲ್ಲ ತೂವೊಂದುಲ್ಲೇರು, ಆಫ್ರಿಕಾದಕುಲ್ಲ ತೂವೊಂದುಲ್ಲೇರು, ರಷ್ಯಾಡ್ಲ ತೂವೊಂದುಲ್ಲೇರು, ಲಂಡನ್ಲ ತೂವೊಂದುಲ್ಲೇರು. ಐನ್ ಕಂಡೊಡ್ಲ ತೂವೊಂದುಲ್ಲೆರ್. ಐನೆರ್ದಾವರ ನಿಕಲ ಮಾತೆರ್ಗ್ಲ ಅಲ್ಪ ಕುಲ್ದೆ ಜನ್ಮದಿನದ ಶುಭಾಶಯನ್ ಕೊರೊಂದುಲ್ಲೆರ್. ಎಡ್ಡೆವು ಬಾಪ್ತಾದನ ಆತ್ಮಿಕ ಡ್ರಿಲ್ ನೆನಪುಂಡತ್ತೆ. ಇತ್ತೆ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆದೊಟ್ಟಿಗೆ ಪೊಸಬೆರುಪ್ಪಡು, ಪರತದಕುಲುಪ್ಪಡು, ಹಿರಿಯರುಪ್ಪಡು, ಕಿರಿಯರುಪ್ಪಡು. ಕಿರಿಯರು ನಲ್ಲ ಬೇಗನೆ ಬಾಬನ ಸಮಾನ ಆವಲಿ. ಐನೆರ್ದಾವರ ಇತ್ತೆ ಸೆಕೆಂಡ್ ಒಲ್ಪ ಮನಸ್ಸನ್ನು ದೀಪರೋ ಅಲ್ಪ ಮನಸ್ಸು ಏಕಾಗ್ರವಾದ ಬಿಡಡು. ಈ ಏಕಾಗ್ರತೆದ ಡ್ರಿಲ್ ಸದಾ ಮಲ್ತೊಂದುಪ್ಪುಲೆ. ಇತ್ತೆ ಒಂಜಿ ಸೆಕೆಂಡ್ ಮನಸ್ಸದ ಮಾಲೀಕ ಆದ್ ಯಾನು ಬೊಕ್ಕ ಎನ್ನ ಬಾಬಾ ಸಂಸಾರವಾದುಲ್ಲೆರ್, ಬೇತೆ ಏರ್ಲ ಇಜ್ಜಿ. ಈ ಏಕಾಗ್ರ ಸ್ಮೃತಿಟ್ ಸ್ಥಿತಾದ ಉಡ್ಲೆ. ಎಡ್ಡೆವು ನಾಲ್ ಕಡೆತ ಸರ್ವ ತೀವ್ರ ಪುರುಷಾರ್ಥಿ ಜೋಕ್ಲಿಗ್ ಸದಾ ಉಮ್ಮಂಗ ಉತ್ಸಾಹ ರೆಕ್ಕೆರ್ದ್ ರಾಪುನ ಕಲೆತ ಅನುಭವ ಮೂರ್ತಿ ಜೋಕ್ಲಿಗ್ ಸದಾ ತಮ್ಮ ಸ್ವಮಾನದ ಆಸನಡು ಸ್ಥಿತಾಪನಂಚಿನ ಜೋಕ್ಲಿಗ್ ಸದಾ ಹೃದಯಾದ ವಿಶ್ವದ ಆತ್ಮೆಗ್ ಮನಸ್ಸ ಶಕ್ತಿದ ಮೂಲಕ ಒಂಜತ್ತೊಂಜಿ ಸುಖ ಶಾಂತಿದ ಅಂಚಲಿನ ಕೊರ್ಪುನಂಚಿನ ದಯಾಲು ಕೃಪಾಲು ಜೋಕ್ಲಿಗ್ ಸದಾ ಬಾಬನ ಸ್ನೇಹದ ಸಮಾವೇಶ ಆದುಪ್ಪುನ ಹೃದಯ ಸಿಂಹಾಸನಾಧಿಕಾರಿ ಜೋಕ್ಲಿಗ್ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಮಾತೆರ್ಲ ಮಸ್ತ್ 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 ಖುಷಿಯಾದುಲ್ಲೆರ್. ಮಸ್ತ್ ಖುಷಿ ಉಂಡೆ. ಮಸ್ತ್ ಪಂಡ ಏತ್? ಸದಾ ಇಂದುಯೇ ರೀತಿ ಉಪ್ಪುಲೆ. ಎಂಚಿನನೆ ಆವಡ್ ಆದ್ ಬುಡಡ್. ಇತ್ತೆ ಖುಷಿ ಆವಡ್ ಆಪುಂಡು, ಖುಷಿ ಆವಡ್ ಆಪುಂಡು, ಎಂಕುಲು ರಾವಡ್ ಆಪುಂಡು, ಏರ್ಲ ತಿರ್ತುಗ್ ಕನಯೆರೆ ಸಾಧ್ಯ ಇಜ್ಜಿ. ಇಂದು ಪಕ್ಕ ಪ್ರತಿಜ್ಞೆ ಉಂಡೆ. ಏತ್ ಪಕ್ಕ ಉಂಡು? ಕೇವಲ ಖುಷಿಯಾದುಲ್ಲರು. ಮಾತೆರೆಗ್ಲ ಖುಷಿನ ಪಟ್ಟುದರು. ಒವ್ವೆ ಪಾತೆರ ಇಷ್ಟ ಆವಂದೆ ಎತ್ತುಂಡಲ ಸಹ ಖುಷಿನ ಕಲೆವನೊಚ್ಚಿ ಪಾತೆರನು ಬುಡ್ದು ಬುಡ್ಲೆ. ಅಂಡ ಖುಷಿ ಪೋವಂದೆಪ್ಪಡು, ಪಾತೆರಂತೂ ಸಮಾಪ್ತಿಯಾದ್ ಬುಡ್ಪುಂಡು. ಅಂಡ ಖುಷಿ ಜೊತೆಟ್ ನಡಪೊಡತ್ತೆ. ಎಂಚಿನ ಜೊತೆಟ್ ನಡಪುಂಡೋ ಐನು ಬುಡ್ದು ಬುಡ್ಪಾರು. ಬೊಕ್ಕ ಒವು ಬುಡ್ದು ಪೋದುಪ್ಪುಂಡೋ ಐನು ತಮ್ಮ ಕೈತಲ್ ದೀವೊನರು. ಇತ್ತೆ ಈ ರೀತಿ ಮಲ್ಪೊಡ್ಚಿ. ಅಮೃತ ವೇಳೆ ನಿತ್ಯಲ ಸುರುಕು ನಿಕ್ಲೆನ್ ನಿಕುಲು ಖುಷಿತ ಮರ್ದನು ತಿನ್ಪಲೆ. ಎಡ್ಡೆವು ವರದಾನ ಮಧುರ ಮೌನದ ಲವಲೀನ ಸ್ಥಿತಿದ ಮೂಲಕ ನಷ್ಟಮೋಹ ಸಮರ್ಥ ಸ್ವರೂಪ ಭವ. ದೇಹ, ದೇಹದ ಸಂಬಂಧ, ದೇಹದ ಸಂಸ್ಕಾರ, ವ್ಯಕ್ತಿ ಅಂಚನೆ ವೈಭವ, ವಾಯುಮಂಡಲ ವೈಬ್ರೇಷನ್ ಮಾತ ಇತ್ತುಂಡಲ ಸಹ ತಮ್ಮ ಬೊಕ್ಕ ಆಕರ್ಷಣೆ ಮಲ್ಪೆರೆ ಬಲ್ಲಿ. ಜನಕುಲು ಬೊಬ್ಬೆ ಪಾಡಾಡು, ಆಂಡ ನಿಕುಲು ಅಚಲಾದುಪ್ಪುಲೆ. ಪ್ರಕೃತಿ ಮಾಯೆ ಮಾತ ಕಡೇತ ಹಕ್ಕು ಚಲಾವಣೆ ಮಲ್ಪೆರೆ ತಮ್ಮ ಕಡೆ ಏತೆ ಸೆಲೆತೆಪ್ಪಡು. ಆಂಡ ನಿಕುಲು ನ್ಯಾರ ಬೊಕ್ಕ ಬಾಬಗ್ ಪ್ಯಾರ ಆಪುನ ಸ್ಥಿತಿಟ್ ಲವಲೀನ ಆದುಪ್ಪುಲೆ. ಇಂದೆಕ್ ಪನೊಡಾಪುಂಡು, ತೂವೊಂದಿತ್ತುಂಡಲ ತೂವಂದಿನ ಅಂಚೊಪ್ಪುಲೆ, ಕೇನೊಂದಿತ್ತುಂಡ ಕೇನಂದ ಅಂಚೊಪ್ಪುಲೆ. ಇಂದುಯೇ ಮಧುರ ಮೌನ ಸ್ವಮಾನದ ಅತ್ತಂಡ ಸ್ವರೂಪದ ಲವಲೀನ ಸ್ಥಿತಿಯಾದುಂಡು. ಏಪ ಇಂಚಿನ ಸ್ಥಿತಿಯಾಪುಂಡು ಅಪಗ ಪನೊಡಾಪುಂಡು ನಷ್ಟ ಮೋಹ ಸಮರ್ಥ ಸ್ವರೂಪದ ವರದಾನಿ ಆತ್ಮ. ಸ್ಲೋಗನ್: ಹೋಲಿ ಅಂಸಾದ್ ಅವಗುಣರೂಪಿ ಕಲ್ಲುನು ಬುರ್ದು ಎಡ್ಡೆ ಗುಣರೂಪಿ ಮುತ್ತುಲೆನ್ ಪೆಜ್ಜೊಂದು ಪೋಲೆ. ಅವ್ಯಕ್ತ ಸೂಚನೆ: ಇತ್ತೆ ಲಗ್ನದ ಅಗ್ನಿನ ಪ್ರಜ್ವಲ ಮಲ್ಪುಲೆ. ಯೋಗನು ಜ್ವಾಲಾ ರೂಪವಾದ ಮಲ್ಪುಲೆ. ಜ್ವಾಲಾ ರೂಪಾಯರೆ ಇಂದುವೆ ಗುಂಗು ಸದಾ ಉಪ್ಪಾಡು. ಇತ್ತೆ ವಾಪಸ್ ಇಲ್ಲಗ ಪೋಡಾಪುಂಡು. ಪೋಪುನವು ಪಂಡ ನಿರ್ಲಿಪ್ತ ಆವ್ದಪ್ಪುನವು. ಏಪ ತಮ್ಮ ನಿರಾಕಾರ ಇಲ್ಲಗ ಪೋಡು ಪಂದ್ ಪೋಡು ಪಂದಿತ್ತಂಡ ಐತಲೆಕನೆ ತಮ್ಮ ವೇಷನು ಮಲ್ತೊನುಡಾಪುಂಡು, ಪೋಡಾಪುಂಡು. ಬೊಕ್ಕ ಮಾತೆರೆನ್ಲ ವಾಪಸ್ ಲೆತ್ತೊಂದು ಪೋಡು. ಈ ಸ್ಮೃತಿರ್ದು ಸ್ವತಃ ಸರ್ವ ಸಂಬಂಧ ಸರ್ವ ಪ್ರಕೃತಿದ ಆಕರ್ಷಣೆದ ನಿರ್ಲಿಪ್ತ ಅರ್ಥಾತ್ ಸಾಕ್ಷಿಯಾದ ಬಿಡೋಡು. ಸಾಕ್ಷಿ ಆಪುನೆರ್ದವರ ಸಹಜವಾದ ಬಾಬನ ಜೊತೆಗಾರ ಪಂಡ ಬಾಬನ ಸಮಾನ ಆದ ಉಡ್ಪೇರು. ಸೂಚನೆ: ಇನಿ ತಿಂಗೊಲ್ದ ಮೂಜಿನೆ ಐತಾರಾದುಂಡು. ಮಾತ ರಾಜಯೋಗಿ ತಪಸ್ವಿ ಸಹೋದರ ಸಹೋದರಿಯರು ಬಯ್ಯಗ್ 6:30ರ್ದು 7:30 ಉಂಟ ವಿಶೇಷವಾದ ಯೋಗಾಭ್ಯಾಸದ ಸಮಯಡ್ ತಮ್ಮ ಆಕಾರಿ ಪರಿಸ್ಥಿತ ಸ್ವರೂಪಡು ಸ್ಥಿತಾದಿತ್ತದು ಭಕ್ತಿರ್ನ ಆ ಕರೆನ್ ಆಲಿಸಲೆ ಅತ್ತಂಡ ಕೇನ್ಲೆ ಬೊಕ್ಕ ಉಪಕಾರ ಮಲ್ಪುಲೆ. ಮಾಸ್ಟರ್ ದಯಾಲು ಕೃಪಾಲು ಆದಿತ್ತದು ಮಾತೆರ್ನ ಬಗ್ಗೆ ದಯಾ ದೃಷ್ಟಿನ ದಿಲೆ. ಭಕ್ ಮುಕ್ತಿ ಜೀವನ್ ಮುಕ್ತಿದ ವರದಾನ ಕೊರ್ಲೆ. ಅಚ್ಚಾ, ಓಂ ಶಾಂತಿ.